ತುಳುನಾಡದ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿನ ಮೋಕೆಡೆ ಎದುಕೊಂಡು ಬಂದುಲೆ ಕರಿನ ಎಗ್ಗೆಡೆ ನಮ್ಮ ತುಳು ಅಕ್ಷರಮಾಲೆದ ವ್ಯಂಜನಾಕ್ಷರಲೇನ ಎಂಚ ಬರೆಪುನ ಬಂದು ತೆರಿಯೊಂದ ಇನ್ನಿತ ಎಗ್ಗೆಡೆ ಆ ವ್ಯಂಜನಾಕ್ಷರಲೇನ ಒತ್ತಾಕ್ಷರಲು ಎಂಚ ಉಂಡು ಬಂದು ತೂಕ ಖಾಲಿ ಒಂಜಿ 5 ವ್ಯಂಜನಾಕ್ಷರದ ಒತ್ತಾಕ್ಷರಲು ಒಂತೆ ಬದಲುಂಡು. ಬಾಕಿದ ಪುರ ಮೂಲಾಕ್ಷರ ಎಂಚ ಉಂಡ ಒತ್ತಾಕ್ಷರಲ ಅಂಚನೆ ಉಂಡು. ವ್ಯಂಜನಾಕ್ಷರಲೇನ ಸುರುತ ಸಾಲು ಕ ಖ ಗ ಗ ङ. ನೆಟ್ ಮೂಲಾಕ್ಷರ ಎಂಚ ಉಂಡ ಒತ್ತಾಕ್ಷರಲ ಅಂಚನೆ ಉಂಡು. ನೆನ ಬರೆಪುನ ಎಂಚ ಪಂದು ತೂಕ ಕ. ನೆಟ್ ಮೂಲಾಕ್ಷರ ಎಂಚ ಉಂಡ ಒತ್ತಾಕ್ಷರಲ ಅಂಚನೆ ಉಂಡು ಖ. ಘ ಘ ङ च ಛ ಝ ಝ ಞ. ನೆತ್ತಲ ಮೂಲಾಕ್ಷರ ಎಂಚೊಂಡ ಒತ್ತಾಕ್ಷರಲ ಅಂಚನೆ. ಠ ಠ ಢ ಢ ಣ. ಒಂದು ಮೂಜಿನ ಸಾಲದ ವ್ಯಂಜನಾಕ್ಷರಲು ಒಂದುಲ ಅಂಚೆನೆ ಮೂಲಾಕ್ಷರ ಎಂಚೊಂಡ ಒತ್ತಾಕ್ಷರಲ ಅಂಚೆನೆ ಉಂಡು. ಸುರುತಾಕ್ಷರ ಠ. ಠ ಢ. ಢ ಣ. ವ್ಯಂಜನಾಕ್ಷರದ ದುಂಬುದ ಸಾಲು ತ ಥ ದ ಧ ನ. ಒಂದೇ ನೆಂಚ ಬರೆಪುನ ತೂಲೆ ಒಂದು ತ. ಮೂಲಾಕ್ಷರ ಎಂಚಂಡ ಒತ್ತಾಕ್ಷರಲ ಅಂಚೆನೆ ಬರೆಯೋಡು ಥ. ಮಾತೆಟ್ಲ ಮೂಲಾಕ್ಷರ ಎಂಚ ಇತ್ತಂಡ ಅಂಚೆನೆ ಒತ್ತಾಕ್ಷರಲ ಇತ್ತಂಡ ಅಂಡ ಥಾತ ವಿಷಯಕ್ಕೆ ಬಂದಾಗ ಮೂಲು ಒತ್ತಾಕ್ಷರ ಒಂತೆ ಚೇಂಜ್ ಉಂಡು ಥ. ಮೂಲ ನಮ್ಮ ಕನ್ನಡಡು ಒತ್ತಾಕ್ಷರ ಕೊರ್ಪತೆ ಅವೇನು ಮೂಲು ಕನ್ನೋಡು ದ. ಅಂಚೆನೆ ಮೂಲಾಕ್ಷರದ ಲಕನ್ಯ ಒತ್ತಾಕ್ಷರ ಧ. ಒಂದು ಈ ಯಜ್ಞದ ಒತ್ತಾಕ್ಷರಲು ಬಂದುಲೆ ನನ್ನ ಬರ್ಪಿ ಯಜ್ಞ ನಮ್ಮ ಒರಿದಿನ ಒತ್ತಾಕ್ಷರಲೇನ ತೂವನ್ಗ ಯಾನಿಕ್ಲೆಗೆ ನನ್ನಂಜಿ ಯಜ್ಞ ತಿಕ್ವೆ ಸೊಲ್ ಮೇಲೆ ಬಂದುಲೆ.